Anaitara ipudaka. ಏರ್ ಮತ್ತ ಇದು ತುಳರ ಯೂಟ್ಯೂಬ್ ಚಾನಲ್ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಆಗ್ತಿದ್ದಿಲ್ಲ ಇತ್ತೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಲೇ ಲೈಕ್ ಶೇರ್ ಅಂಡ್ ಕಮೆಂಟ್. വീഡിയോ അന്തണ്ട് അവന്റെ പത്തുണ്ട് ലാണ്ട് ಮೂಲ ಅಪ್ಪಳ ಮತ್ತೊಂದು ಇಲ್ಲ ರೀ ಎನ್ನ ಅಜ್ಜಿ ಬುಕ್ಕ ಅಜ್ಜಿ ಅಲ್ಲೇ ಅಜ್ಜಿ ಬುಕ್ಕ ಅಜ್ಜಿ ಅಜ್ಜಿ ಬುಕ್ಕ ಅಜ್ಜ ಬುಕ್ಕ ಹೊರವಲ್ಲಿ ಏರು ಬರ ಅಜ್ಜ ಬುಕ್ಕ ಅಜ್ಜಿ ಅಜ್ಜಿ ಬುಕ್ಕ ಅಜ್ಜಿ ಅಮ್ಮ ಇದ್ದಾಡಂడి ಅಮ್ಮ ಇದೆಲ್ಲಿ അമ്മ കുറച്ച് ഇങ്ങനെ ഇരിക്കും അമ്മ ഇങ്ങനെ